ಯಾನಿತ ನಿರೂಪಕೆ ಯತೀಶ್ ಪೂಜಾರಿ ಶಂಭೂರು. ಓಕೆ, ಏತು ತಿಂಗಳು 4 ತಿಂಗಳು ಈತ ಮಲ್ಲ ಅವನು 1 ತಿಂಗಳು ಎಂಚಾವು ಪಾತೆರ್ನ ಇರೋ ರಾಜ ಪೇರಂಚ ಕೆಲವು ಪಾತೆರ್ನ ಚೌಂಟುಡೆ ಉಲ್ಲ ಅವನಿ ಬಾತೊಂದು ಅದೇ ಪವಿತ್ರ ಎಂಚ ಗೊತ್ತಾಪು ಅನುಲೆ ಮದಿ ಮ್ಯಾತನ್ ಅಕಲ್ ಬೊಡಿದಿನ ಪಿರವಡೆ ಇಪ್ಪೇರ ನಿರೂಪಕೆ ಯತೀಶ್ ಪೂಜಾರಿ ಶಂಭೂರು ಖಂಡಿತವಾದ ನಿಖಿಲನ್ ಮಾತಿರಲ್ಲ. ಈ ಕಾರ್ಯಕ್ರಮ ಎಡ್ಡೆ ಮಲ್ಪೆರೆಗೋಸ್ಕರ ವೇದಿಕೆ ಮಿತ್ತುತ್ತದೆ. ಎಡ್ಡೆ ಮಲ್ಪೊಡಲಿತ್ತಿನ ನಿಖಿಲ ಎನ್ನೊಟ್ಟಿಗೆ ಸೇರುವರ ನಿಜ ಓಕೆನಾ? ಎಸ್ ಅನ್ನು ಓಕೆ ನನ್ನದು ಬಿಂದಿರು ಬರೋದಿಲ್ಲ. ಸೊ ಖಂಡಿತವಾದ ಅಕ್ಲೆಲ್ಲ ಕಾತೊಂದು ಸೊ ನಮ್ಮ ಈ ಸೇರ್ದಿನಂಚಿನ ಒಂಜಿ ಪುರ್ಲಕಂಡದ ಲೇಸ್ ಖಂಡಿತವಾದ ಈ ಇಲ್ಲದ ಒಂಜಿ ಮದಿಮೆದ ಗೌಜಿ ಗಮ್ಮತ್ತದ ಲೇಸ್ ಮಸ್ತ್ ದಿನದ ಬೊಕ್ಕ ಕುಡರ ಈ ಇಲ್ಲದ ಒಂಜಿ ಸೌಭಾಗ್ಯ ಅಂತ ಬನ್ನೋಲಿ ಮದಿಮೆದ ಅಟ್ಟನೆ ಆತದ ನಮ್ಮ ಈ ಇಲ್ಲದ ಮಗನ ಸೊ ಪ್ರತೀಕ್ ಏನಿತ್ತ ಮದರಿಂಗಿದ ಮದಿಮೆದ ಮದಿಮಾಯರು ಸೊ ನಮ್ಮೊಟ್ಟಿಗೆ ಒಳ್ಳೆಯ ಆಲ್ರೆಡಿ ಎಂಚ ಆಪುಡ ಇನ್ನಿಂದ ಚೂರು ಟೆನ್ಷನ್ ಬಿಡ್ಲೇದು ಟೆನ್ಷನ್ ಬಿಡ್ಲೆ ಫ್ರೀ ಆಲೆ ಅವರು ಕಂಡ ಶುರು ಕೊಡ್ತ ಟೈಮ್ ಮತ್ತೆ ಅದೇ ಗೊತ್ತು ಎಂಚದ ನಂಚ ಫಸ್ಟ್ ಟೈಮ್ ಆತ ಸೊ ಹೋಗಿ ಸೊ ಪ್ರತಿಭಂದನ ಯೋಚನೆ ಮದರಿಗಿದ ಲೇಸಿಗೆ ಬರ್ತಿಂಚಿನ ಸೇದಿಂಚಿನ ಮಾತ ಬಿನ್ನೆರೇನೆ ಇಂಥ ಕಾರ್ಯಕ್ರಮಕ್ಕೆ ದಿಂಚಿ ಬಿಡಲ್ಲ ಎದ್ಕೊಂಡು ಕಾರ್ಯಕ್ರಮ ಶುರು ಮಾಡ್ತಂದಲ್ಲ. ಸೊ ಓಕೆ ಕಾರ್ಯಕ್ರಮ ಶುರು ಮಾಡಿದ್ದ ಸೊ ಎನ್ನ ಜೋಶು ಎನರ್ಜಿ ಉಂಡ ನಿಮ್ಗೆ ಜೋಶ್ ಉಂಡ ಎನರ್ಜಿ ಉಂಡದೆ ಸೊ ನಿಖಿಲ ಜೋಶ್ ಎನರ್ಜಿ ಉಂಡ ಉಂಡುಂದಿತ್ತಿಂದ ನಿಖಿಲು ಒಂಜಿ ತಾಟಿ ಬೊಬ್ಬೆ ವಿಸಿಲ್ ಕೊರ್ದು ಬರೋಡಿತ್ತೆ. ಸೊ ಒಂಜಿ 10 ಜನ ಬಿನ್ನೆರೆ ಮುಲ್ಪಲ ಉಲ ಪಿದಾಡೊಂದುಳ್ಳೆ ಮೋನೆಡು ಮಾತ್ರ ಕೈಟ್ ಉಂಡ ಅಂದ ಓಕೆ ಈ ಜೋಶ್ ಎಂಕ್ ಯಾವ್ದು ಓಕೆ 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 ಥ್ಯಾಂಕ್ ಯು ಸೋ ಮಚ್ ಪ್ರದೀಪನ ಈ ಮೆಹಂದಿ ಕಾರ್ಯಕ್ರಮಗಳಿಗೆ ಮಾತಿರಲ್ಲ ಓಕೆ ಎತ್ಕೊಂಡಲ್ಲ ಯಾನಿತ ನಿರೂಪಕೆ ಯತೀಶ್ ಪೂಜಾರಿ ಶಂಭೂರು. ಸೊ ಓಕೆ ಸೊ ಮಾತಿರಲ್ಲ ಮೊಬೈಲ್ಗಳ ಇದ್ದಾರ ಮೊಬೈಲ್ ಏರ್ ಮೊಬೈಲ್ ಬಿಡ್ತು ಬೈದಾರು ನನ್ನ ಮೊಬೈಲ್ ಇಚ್ಚಿ ಮುಲ್ಪ ಅದೇ ಮದುವೆನ ಮೊಬೈಲ್ ಇತ್ತು ಎರಡನ್ನ ಕೊಡ್ತಿಪ್ಪೇರಾರು ಕಾಲ್ಡ್ ಅಲ್ಲ ಮಾತಿರ್ಲಿ ಲೊಕೇಶನ್ ಅನ್ನ ಕಡೆ ಬರ್ಲಿ ಎಂಕೊಂಜಿ ಬರ್ತೀನಿ ಟೆನ್ಷನ್ ಓಕೆ ಏರ್ ಮೊಬೈಲ್ ಕನ್ನ ಇದ್ದಾರೆ ಕೈಲಿ ಫೋಟೋ ಗ್ಯಾಲರಿ ಓಪನ್ ಆಗ್ತದೆ ಸ್ಕ್ರೀನ್ ಶಾಟ್ ಫೋಟೋಸ್ ಏತೊಂದು ಚೆಕ್ ಮಾಡ್ಬೋದು. ಸೊ ಒಂಜಿ ಕೌಂಟ್ ಹೆಂಗ್ ಬಂದು ನೆಟ್ವರ್ಕ್ ಇಜ್ಜಿ ತಾಯಿ ಬರ್ಬೇಕು ಪೂರ ಮೂಲೆ 1173 1993 ಮೊಬೈಲ್ ಅವರ ಚೆಕ್ ಮಾಡ್ಕೊಳ್ಳಿ ಸ್ಕ್ರೀನ್ ಶಾಟ್ ಓಕೆ 1992 ಓಕೆ ಅಕ್ಕ म्हणजे होती कशा जास्त गेमची 10 विषय इथे फोटो जातो स्क्रीनशॉट डिलीट ಮಾಡ್ತಿದ್ದಾರೆ ಅಂಚೆನಂಡು ಆಂಡಲ ಸ್ಕ್ರೀನ್ಶಾಟ್ ಮಾಡಿದ ಜಾಸ್ತಿ ದಾದ ನೆಟ್ ಬರ್ತ್ಡೇದ ವಿಶಸ್ ಕರೆಕ್ಟ್ ಒಂಜಿ 4 ವರ್ಷದ ನೆಟ್ ಓಕೆ ಸೊ ನಮ್ಮ ಇಲ್ಲದ ಬರುವಂತ ಕೈಟ್ ಇದನ್ನ ನೆನಪುದ ಕಾಣಿಕೆ ಯೋಗಿ ಬೇರೆ ಕ್ಲೋಸ್ಲ್ಲ ಇದು ಪೂತೊಟ್ಟಿಗೆ ನಮಗೆ ಗೊತ್ತಾಬನು ಸೊ ನೀ ಬತ್ತಿನ ಮಾತ ಬಿನ್ನರೆಗ್ಲ ಶೋಕೇಸ್ ಹಿಡಿದಿರೆ ದಾಲ ಪ್ಲಾಸ್ಟಿಕ್ ಐಟಮ್ ಕೊರ್ಪುಜ ಒಂಜಿ ಪೂ ಐತೊಟ್ಟಿಗೆ ನಿಗೆಲ್ಲ ಮನಸ್ಸಿನ ಚಿನ್ನ ಪೂತ ಒಂಜಿ ಗಿಫ್ಟ್ ನೀ ಕೊರಮ ರೂಪಾಯಿ ಐತೊಟ್ಟಿಗೆ ಸೊ ನಿಖಲ್ ಮಾತೇ ಇರಲ್ಲ ಕಾರ್ಯಕ್ರಮ ನನ್ನಾತ ಗೌಜಿ ಗಮ್ಮತ್ ಸೇರೋದನ್ನು ಕೇಳೋದಲ್ಲ ಓಕೆ ಸೊ ಕಾರ್ಯಕ್ರಮದ ಮುಖನಪ್ಪ ಜೋಕುಲ್ ಬರೋಡು ಖಾಲಿ ಆನ್ ಜೋಕು ವೀಕ್ಷಿತಿ ಇಂದೇತು ಹಾ ತೋಜಲಿ ಏತನೇ ಕ್ಲಾಸ್ ಇದೆ 4ನೇ ನಮಸ್ಕಾರ ಕಿರ ಬುದದೆ ಓ ಪ್ರಣಕ್ಸ್ ರೋಲೆಕ್ಸ್ ಅತ್ತದೆ ಪ್ರಣಕ್ಷ ಏತನೇ ಕ್ಲಾಸ್ ಇರಿ LKG ಓಕೆ ಒಲ್ಪ ಶಾಲೆ ಒಲ್ಪ ಹೋಗ್ತಾನೆ ಇನ್ನ ಶಾಲೆದ ಪುತಾರದಾದೆ ಇದು ಸಂಬುಡ್ದಾರ ಓ ಯಾಲ ಸಂಬುಡ್ದ ಏನಿ ಗೊತ್ತೇನು ಗುರ್ತುಂಡ ಓಕೆ ಮಲ್ಲಜ್ಜಿ ಸೊ ಈತೇರೆ ಕೊಂಚ ಕ್ವಶನ್ ಕೇಳ್ಬ ಈನ ಫೇವ್ರೆಟ್ ಟೀಚರ್ ಯಾರು ಶಂಬೋರ್ಡು ಈನ ಟೀಚರ್ ಫೇವ್ರೆಟ್ ಗೊತ್ತುಜ್ಜಿ ಮಾತ ಬರ್ಪೇರು ಬೋಪೇರು ಕುದರಂಜಿ ಗೊತ್ತುಜ್ಜಿ ಓಕೆ ಸೊ ಈನ ಇಲ್ಲ ಅಲ್ಪ ಶಂಬೋರ್ಡೇನಾ ಓಕೆ ಈನ ಇಲ್ಲಡಿ ಏರ್ ಮಾತ ಒಳ್ಳೆಯರು ಇರೇನು ಬಿಡ್ತು ಅಮ್ಮ ಪಪ್ಪ ದೊಡ್ಡ ಓಕೆ ಪಪ್ಪ ಮಕ್ಕ ಅಮ್ಮ ಐದು ಏರು ಜೋರು ಗೊತ್ತುಜ್ಜಿ ಅರೆ ಓಕೆ ಅವರಜೆಲ್ಲ ಪಾಪನ ಓಕೆ ಸೊ ಇಲ್ಲಡ ಅಕ್ಕಲೇನು ಬಿಡ್ತು ಬೇರೆ ದಾದ ಬಂಡು ನಾಯಿ ಪುಚ್ಚೆ ಪಂಜಿ ಪಿಲಿ ಕೊರಂಗು ದಾದ ಮತ್ತೊಂದು ನಾನು ದಾದ ಕೇಳಲ್ಲ ಗೊತ್ತುಜ್ಜಿ ಅದೇ ಓಕೆ ಅರೆ ದಾಟಿ ಕೊಡ್ಲಿ ಮಾತೆಲ್ಲ ಓಕೆ ಇರಬಹುದು ರಿತ್ವಿಕ್ ಸೃಜನ್ ಓ ಮೋಕ್ಷಿತ್ ಏತೆ ಕ್ಲಾಸ್ ಇರು ನನ್ನ 2 ಮೂಜ 5 ನಾಡೆ ಓಕೆ
ಓಕೆ ಓಕೆ ಮೋಕ್ಷಿತ್ ಇರ ಕೊಂಚ ಕ್ವಶನ್ ಕೇಳ್ಬೆ ಬೀಲ ಇಪ್ಪುನ ಮೂಜಿ ಪ್ರಾಣಿಲ ಪುತ್ತಾರ ನೋಡು ಹೇಗುಂಡ ಹಾ ಇಜ್ಜಿ ಅಲ್ಲೇ ಮೂಜಿ ಪ್ರಾಣಿ ಪುತ್ತಾರ ದಾದ ಗೇರ್ಪಾಡು ಆಪುನ ಅಲ್ಪ ಪನ್ನಕ ಗೇರ್ಪಾಡು ಪುತ್ತಾರ ಇನ್ನ ಪುತ್ತಾರದ್ದು ಸಾರಿ ಮೂಜಿ ಪ್ರಾಣಿಲ ಪುತ್ತಾರ ಬೀಲ ಇಪ್ಪುನ ತುಜ ನಾಯಿ ನಾಯಿ ಹೆಂಗ್ ಪನ್ನೆತ್ತದ ನಾಯಿ ಒಂದರ ಬೊಕ್ಕ ಒಂಜನಾ ಆದ ಪಲ್ಲೆ ಇಂಕ ನಲ್ಲ ಸಮಯ ಬೋಡಿ ಇಡನಿ ಅರ್ಧ ಗಂಟೆ ಆಗ ಒರಿಯಡನೆ ಇರಬುದರ್ ತಸ್ಮಿತೆ ನಸೀದ್ ಎಂತ ಕ್ಲಾಸ್ ಅರೆ ಮರತ್ತು ಅದಕ್ಕೆ ಆರನೇ ಓಕೆ ಬಲ್ಲ ಉರ್ದುದು ಮಲ್ಲ ಅನ್ಕೊಡು ಮಲ್ಲ ಏರ್ನ ಹಾಕೊಂಡು ಓಕೆ ಬೇತೆ ಎನಿ ಗೆಸ್ ಓಕೆ ಸೊ ಗೇಮ್ ಇಸ್ ವೆರಿ ಸಿಂಪಲ್ 30 ಸೆಕೆಂಡ್ ಟೈಮ್ ಉಂಡು 30 ಸೆಕೆಂಡ್ ಟೈಮ್ ಉಂಡು ತೀಜೋ ಓಕೆನಾ ಸರಪಾಡಿಗಳ ಪೋಲಿ 30 ಸೆಕೆಂಡ್ ಮಾತ್ರ ಜಾಸ್ತಿ ಇಜ್ಜಿ ಓಕೆ ಸೊ ನಿಖಿಲ್ ದಾದ ಒಂದು ಬುಡ್ಕೆನಾಗ ನಿಖಿಲ್ನ ಕೊಡ್ತಿನ 5 ಕೊಡ್ತಿನ ಬಲೂನ್ 2 ಬೋಟ್ನೆಲ್ಲ ಊದವಲ್ಲಿ ಓಕೆನಾ 2 ಬೋಟ್ನೆಲ್ಲ ಊದಲಿ ಸೊ ನಿಖಿಲ್ 30 ಸೆಕೆಂಡ್ ನಿಖಿಲ್ನ ಬಲೂನ್ ಊದಾದು ಅಂಗಿದೊಲೈ ಜಿಂಜ ಒಂದು ಬರೋಡು ನಿಖಿಲ್ ಅಕಲ್ನ ಅಂಗಿದೊಲೈ ಜಿಂಜ ಒಂದು ಬರೋಡು ಏರ್ನ ಅಂಗಿದೊಲೈ ಹೈಯೆಸ್ಟ್ ಬಲೂನ್ ಇಪ್ಪುಂಡು 30 ಸೆಕೆಂಡ್ ಅಕಲ್ ಗೇಮ್ ದ ವಿನ್ನರ್ ಅನ್ಲಿಮಿಟೆಡ್ ಅದು ಕಮ್ ಆನ್ ಲೆಟ್ಸ್ ಗೋ ಓಕೆ ಕಮ್ ಆನ್ ಬೇಗ yes again ಬರೋದಿಲ್ಲ ಬಲೂನ್ ಊದು ಪದೋಚ್ಚಿ ಒಂಜಂಡಿ ಊದುದು ಅಪ್ಲಿಕ್ ಜಿಂಜಾಲೆ ಕಮ್ ಆನ್ ಏರ್ ರನ್ ಬದುಕ ಬೇಗ ಬೇಗ ಊದು ಜಿಂಜಾಲೆ ಆರ್ನ ಬಲೂನ್ ಆರ್ನ ಅಂಗಿದೊಲೆ ಜಿಂಜಾಲೆ ಏರ್ಲ ಜಿಂಜಾವಲಿ ಓಕೆ 10 9 8 7 ಬೇಗ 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 ಒರಿ ಅಲ್ಪಾನೆ ಇಲ್ಲೇ ಬಾಲ ನಿಕಲ್ ದಿಂಜಾತೋಲತ್ತೆ ಜರ ಬಿಡ್ತೀರಾ ಓಕೆ ಅವು ಜಾತದವ್ರು ಬುಗ್ಗೆ ಮಾರಕೊಂಡ ಮತ್ತೊಂದು ಇಂಚ మీరు ಅಂಚ ಮತ್ತೊಂದು ಬರೋದಿಲ್ಲ ಹಂಗಿದ ಉಲ ಇಟ್ಕೊಂಡು ಬನ್ನದೆ ನಂಗಿದ ಬಿದೆ ಉಂಡು ಓ ಆ ಪೂಜಿಂದ ಈತ ಮಲ್ಲ ಅಂತಾರ ಬಲ್ಲಿ ಚೂರು ಎಲ್ಲಿ ಅವನ್ ಬೋಡು ಮಂಡೆ ಬೋಡತೆ ಯಾನ್ ಪಂಚಿನಿ ಹಂಗಿದ ಉಲ ಇಟ್ಕೊಡುದು ಮಲ್ಲ ಮಂತ ಪಾಡ್ಲೆ ಬಂತನಾ ನಿಜ ಅದೇ ಓಕೆ ಕರೆಕ್ಟ್ ಮುಲ್ಪ ಲೆಕ್ಕ ಮನ್ಪುಗ ಓಕೆ ಏತ ತಿಂಗಳು 4 ತಿಂಗಳು ಈತ ಮಲ್ಲ ಅವನ್ ಒರ್ಮ ತಿಂಗಳು ಇಂಚಾವು ಓ ಮುಗಿಯುತ್ತೆ ಹೆಂಗ್ ಗೊತ್ತಜ್ಜ ಏರ್ನೆ ಕಾರಣ ಏನೈತೆ ಏರ್ ಕಾರಣ ಪೂರಕ್ಕಿಲ್ಲ ಇಂಚಿನ ಪಂಡ್ರೆ ಬುಜ ಇಲ್ಲ ಏರಂದು ಇಲ್ಲ ಪಂಡ್ರೆ ಬುಜಿಗೆ ಅಯ್ಯೋ ದೇವ್ರೆ ಓಕೆ ಅವ್ ಕೈ ಟೀತ್ ನೆನ್ಬಿಡ್ಲಿ ಇತ್ತ ತಿತ್ತು ಮಾಡ್ಲಿ ಏತುಂಡು ದುಃಖ ಒಂಜಿ ರಡ್ಡು ಮೂಜಿ ಬಾಲೆ ಉಂಡಾಯ್ತ ಓಕೆ ಸೊ ಇಲ್ಲ ತಿತ್ತು ಮಾಡ್ಲಿ ಏತುಂಡು ಎರಡು ಮೂಜಿ ಉಂಡು 1 2 3 ಎರಡು ಮೂಜ ಓಕೆ ಫೈನ್ ಏನ್ ಬಂತೀನಿ ಖಾಲಿ ಪುಗ್ಗೆನುಲೆ ಜಿಂಜಾರ ನಿಕ್ಲು ಈದಿದ್ದು ಮಲ್ಲ ಮಂತಾರ ನಂದು ಅದ ಮನ್ ಓಕೆ ಫೈನ್ ಬಿಡ್ಲಿ ರಂಜಿ ರಡ್ಡು ಮೂಜಿ 4 ಕರೆಕ್ಟ್ ಅದ ಓಕೆ ಇಲ್ಲ ಬಿಡ್ಲಿ ಒಂಜಿ ರಡ್ಡು ಮೂಜಿ ಐತೊಟ್ಟಿಗೆ ಅವಳ ತಾಳು ಹೇಗೆ ನೆಕ್ಕೆ ತಿಂಗೋಲು ಅವು ಬೆದ್ದದಾನ ಆಲ್ರೆಡಿ ಒಂಜಿ ಓಕೆ ಯಾವ ಒಂಜಿ ಓಕೆ ಗೇಮ್ ದ ವಿನ್ನರ್ 4 ಇರದ ಓಕೆ ಸೊ 4 ಪುಗ್ಗಿ ಜಿಂಜದು ವಿನ್ನರ್ ಆದ್ರೆ ಒಂಜೋ ತಾಡಿ ಕೊಡ್ಲೆ ಅಂಡ್ ಸೊ ಥ್ಯಾಂಕ್ ಯು ಸೋ ಮಚ್ ಮಾತಿರಲ್ಲ ಪುಗ್ಗೆ ಪದದ ಬೋಲೆ ಜೋಕ್ಲೆ ಬೋಡಿಸ್ಲೆ ಕೊಡ್ಲೆ ಸೊ ನಮ್ಮ ಇಲ್ಲದ ಬರ್ಬೋದು ಪೂಪದ್ದು ಅರೆಗೆ ಈ ಒಂಜಿ ಗಿಫ್ಟ್ ಕೊಡ್ಮಲ್ಲ ಕಂಗ್ರಾಚುಲೇಷನ್ಸ್ ರಿತಿಕೆ ಸೊ ಕಾರ್ಯಕ್ರಮದ ಮುಖನೊಂದಲ್ಲ ಸೊ ఇక్కడ ಆಂಜೋಕುಲು ಗೊತ್ತಿರದೆ ಪಂಜೋಕುಲು ಬೇಜಾರಾದಿಪ್ಪು ಎಂಕ್ಲೆನಲ್ಲ ತೀರ್ತೆ ಕುಳ್ಳಾದಿರ ಬೇರಂದು ಸೊ ಇತ್ತೆ ಪೊಂಜೋಕುಲು ಬಲ್ಲ ಎಲ್ಲಿ ಜೋಕುಲು ಪೊಂಜೋಕುಲು ಕಮಾನ್ ಪೊಂಜೋಕುಲು ಆಂಜೋಕುಲು ನಾನು ಎಕಡೆ ಗೊಬ್ಬದು ಇತ್ತೆ ನಿಖಿಲ್ ಬರ್ರೆ ರೆಫರ್ ಹೋಗ್ಬಿಡು ಬೇಗ ಬೇಗ ಪೊಂಜೋಕುಲು ನಿಖಿಲೆಗೆ ಗೊಬ್ಬಡಲ್ಲ ಸೊ ನಿಖಿಲ್ ಒಟ್ಟಿಗೆ ಇಂಚೆ ಪಾಕ್ನ ಇರ್ಬೋದು ಓಕೆನಾ ಬೊರ್ಜೆ ಅವರ್ಜೆ ನಮ್ಮ ಇಂಚಿನ ಗೊಬ್ಬಾಗ ಓಕೆನಾ ಇರಬಹುದಲ್ಲ ಅದೇ ಪೃಥ್ವಿ ಆಶಿಕಾ ರಿತಿಕಾ ಧರ್ಮಿ ಶಾರ್ವಿ ಓಕೆ ಜೋಗ್ಲೆ ಒಂದರನ್ನ ತಾಟಿ ಕೊರ್ಲೆ ಓಕೆ ಓಕೆ ಯಾನು ಒಂಜೊಂಜಿ ಐಟಮ್ ಬನ್ಪೆ ಅವೇ ನಿಖಿಲ್ ಕಾಣತ್ತೆ ಸ್ಟೇಜ್ ಬರೋಡು ಆತೆ ಓಕೆನಾ ಸೊ ಏರ್ ಫಸ್ಟ್ ಬರ್ಬೇರು ಅಕಲ್ ನೆಕ್ಸ್ಟ್ ರೌಂಡ್ ಹೋಗ್ಬೇರು ಆತೆ ಐದು ಬುಕ್ ಅಂದು ನಿಕ್ಲೆ ಗೊತ್ತೇ ಉಂಟು ಆತೆ ಓಕೆನಾ ಸ್ಯಾಂಡ್ ಐಟಮ್ ಮಾತ್ರ ನಿಕ್ಲೆ ಗೊತ್ತಿಪ್ಪ ಅಂತ ಆತೆ ಓಕೆ ಜಾಸ್ತಿ ಸ್ಪೆಷಲ್ ಐಟಮ್ಸ್ ಇಪ್ಪುಂಡು ರೆಡಿಯಾ ರೆಡಿ ಮಾತಿರ್ಲ ಇತ್ತೆ ನಿಖಿಲ್ ಹೆಂಗ್ ದಾದೇನೆ ರೇ ಆರ್ಲ ರೆಡಿ ಇಲ್ಲೇರ ಇತ್ತೆ ಹೆಂಗ್ ನಿಖಿಲ್ ಫೋನ್ ಕನತ್ ಕೊರಡು ಓಕೆ
ಸೆಲ್ ಫೋನ್ ಕನತ್ಕೊರಡು ಅವು ಪೊಂಜೋಕುಲು ಆದಿಪ್ಪಡು ಅಕ್ಲಿಗೆ ಮದಿಮೆ ಆದಿಪ್ಪೆರೆ ಬಲ್ಲಿ ಓಕೆನಾ ರೈಟ್ ನೌ ಗೋ ಕಮ್ ಆನ್ ಓಕೆ ಕೊರ್ಲೆ ಮದುವೆ ಅಂತ ಜಾಕೆ ಕೊರ್ಲೆ ವಾಂಜಿ ರೆಡ್ ಬೇಗ ಸಿಗಣ ಏನು ಮೊಬೈಲ್ ಏರ್ನಲ್ಲತ್ತ ಏನ ಮೊಬೈಲ್ ಅರ್ನನ ಅಲ್ವಾ ಎಲ್ಲೋ ಸರ್ ಓಕೆ ಇನ್ನೊಂದು ಏನೋ ಮೊಬೈಲ್ ಓಕೆ ಒಂದು ದಿಶಾ ಕವಲಿರಾ ಇಂದೇನ ಮೊಬೈಲ್ ನನ್ನಂಜಿ ಮದ್ಮೆ ಆತಜ ಅಂದವೇ ಮದ್ಮೆ ಅನ್ನಕ್ಲಂದ ಬನ್ನಿ ಓಕೆ ಒಟ್ರಾಜ್ ಕೋರಿ ಎಂದೇರ್ನ ಕುಡೊಂಜಿ ಒಳ್ಳೆ ಓಕೆ ಫೈನ್ ಐತೆ ಮೊಬೈಲ್ ಬೋರ್ಡ್ ಇದ್ರೆ ನಿಖಲ್ ಸ್ಟೇಜ್ ಬೋರ್ಡ್ ಮಾತ್ರ ಏನು ಮೊಬೈಲ್ ಹಾಕಲಿ ಸ್ಟೇಜ್ ಬರ್ತದೆ ಮೊಬೈಲ್ ಕೊಂಡು ಒಳ್ಳೆ ಇಜಿಂದ ಈ ಒಂಜಿ ಅನ್ನ ಪ್ರೋಗ್ರಾಮ್ ಏಪ ಹಾಕೊಂಡು 5 ಬೊಕ್ಕೇನು ಈ ಒಂಜಿ ಮೊಬೈಲ್ ಕೊರಪೆ ಇತ್ತೆ ಬೋರ್ಡ್ ಇದ್ದಾಗಲೂ ಇತ್ತೆ ಕೊಂಡು ಒಳ್ಳೆ ಆತೆ ಗೊಚ್ಚ ಬೊಕ್ಕವ ಓಕೆ ಏನು ಮೊಬೈಲ್ ಮುಲ್ಪ ಪ್ಲೀಸ್ ಬಲ್ಲೆ ಏನ ಕಮಾನ್ ಪ್ಲೀಸ್ ಬಲ್ಲೆ ಓಕೆ ಮುಲ್ಪ ಏನು ಸಾರಿ ದೃಶ್ಯ ಏನೆಲ್ಲ ಪಂಡಿರ್ತದೆ ಪ್ಲೀಸ್ ಬಲ್ಲೆ ಬೇಗ ಬಲ್ಲೆ ಅಲ್ಪ ಅರ್ಲ ಅರೆ ಬಿಡ್ದು ಬರ್ತಾರ ಬಲ್ಲೆ ಬೊಕ್ಕ ಬಲ್ಲೆ ಅರಡಿ ಬರಡು ಬೊಕ್ಕ ಮೊಬೈಲ್ ಹೊಡಿಚ ಅರ್ರ ಮೊಬೈಲ್ ಕೊಂಡು ಹೊಡಿತೆ ಪ್ಲೀಸ್ ಬಲ್ಲೆ ಸ್ಟೇಜ್ ಬಲ್ಲೆ ಒಂಜಿ ಎಲ್ಲಿ ಗೇಮ್ ಅನ್ಕ ಆತೆ ಸಿಂಪಲ್ ತಪ್ಪ ಓಕೆ ಈಗ ಜೋಗುಲು ತಿತ್ತು ಬೋರ್ಡ್ ಓಕೆನಾ ನಿಗ ತಿತ್ತು ಬೋಲೆ ಮೊಬೈಲ್ ಬತ್ತೊಂದು ಒತ್ತುಲೆ ಏನೆಲ್ಲ ಮೆಸೇಜ್ ಬತ್ತಲ್ಲ ರಪ್ಪ ನೋಡು ಅಕ್ಕಾಗ ಓಕೆ ದಾಲೆ ಜಿನಿಕ್ಲೆ ಲೆಪ್ಪೆರೆಂಗ್ ಒಂಚೂರು ಬಂಗ ಅವನದೆ ಐ ಕಾಡಿ ಮೊಬೈಲ್ಗೆ ನ್ಯಾತೆ ಬೊಕದಾಲೆ ಬೊಕ್ಕ ಅಕ್ಕ ಬಲ್ಲೆ ಅಮ್ಮ ಬಲ್ಲೆ ಕೈ ಬರ್ನಿ ಕಾರ್ ಬರ್ನಿ ಏರಿಕೋ ಪ್ಲೀಸ್ ಓಕೆ ಅಕ್ಲಿಂಗ್ ಬಿಡ್ಲಿ ಅಲ್ಪನೆ ಮೊಬೈಲ್ ಇಪ್ಪಡಿ ಪತ್ತ ಒತ್ತುಲೆ ಅರೆ ಯೂಟ್ಯೂಬ್ ಒಂಜಿ ಓಪನ್ ಓಕೆ ಜೀವಿತ ಒಲ್ಪದ್ ಬೈತಾರೆ ಬಜ್ಪಿ ಕೈಕಂಬರ್ದು ಬೈತಾರೆ ಸೂಪರ್ ಓಕೆ ಸೊ ಜೀವಿತ ಮೈಕ್ ಬತ್ತವಲ್ಲೆ ಸೊ ಇತ್ತು ಪೊನ್ನುಲೆಗೆ ಮದಿಮೆ ಆಪುಂಡು ಜೀವಿತ ಸೊ ಎಂಚ ಗೊತ್ತಾಪು ನಿನ್ನ ಪ್ರಕಾರ ಪೊನ್ನುಲೆಗೆ ಮದಿಮೆ ಅಂಡ ಎಂಚ ಗೊತ್ತಾಪುಂಡು ಆತೆ ಏನ್ ಪಲ್ಲೆ ಅಡಿ ಮುಗಿನತ ಓಕೆ ಬೇತೆ ಕಾರೊಂಗಿಲ್ಲ ಬೇತೆ ಆತೆ ಓಕೆ ಓಕೆ ಇತ್ತೆ ಕ್ವಶನ್ ಆದ ಬಣ್ಣ ಕರೆಕ್ಟ್ ಕೇಳನೆ ಮಾತಿರಲ್ಲ ಆನುಲೆಗೆ ಮದಿಮೆ ಆತನು ಎಂಚ ಗೊತ್ತಾಪುಂಡು ಆನುಲೆ ಮದಿಮೆ ಅಂಡ ಉದಯನ್ನೇ ಬೈದೇರು ಅರೆಗೆ ಮದಿಮೆ ಆತನ ಚಂದ ಎಂಚ ಗೊತ್ತಾಪುಂಡು ಅದೇ ಸೊ ಸಿಂಪಲ್ ಕ್ವಶನ್ ಸಿಂಪಲ್ ಉಂಡು ಫನ್ನಿ ಆನ್ಸರ್ ಒಳ್ಳ ಸೀರಿಯಸ್ ಆನ್ಸರ್ ಎಲ್ಲ ಬೋರ್ಡು ಇಜ್ಜಿ ಎಂಚ ಗೊತ್ತಾಪುಂಡು ಮಕ್ಳಿಗೆ ಆತಿಗೆ ಏರಿಯಲ್ಲ ನೋ ಐಡಿಯಾ ಆನುಲೆ ಮದಿಮೆ ಅಂಡ ಎಂಚ ಗೊತ್ತಾಪುಂಡು ದಾದ ಚೇಂಜಸ್ ಆಪುಂಡು ದಾದ ಪುರ ವಿಷಯ ಪುಂಡು ಬಿಹೇವಿಯರ್ ಚೇಂಜ್ ಆಪುಂಡು ಎಂಚ ಅಂತ ನೋಡ್ಯ ದಾದ ಬಿಹೇವಿಯರ್ ಬೊಕ್ಕೊಂತೆ ಸರಿ ಆಪೇರು ನೈಸ್ ಆಪೇರ ಅವೇ ಕರೆಕ್ಟ್ ಬೊಕ್ಕ ಮೂಕುದ ಬಲ್ಲಿಪ್ಪುಣ ಅಥವಾ ಓಡಿ ಬಲ್ಲಿಪ್ಪುಣ ಎನ್ನ ತರ್ನವೆ ಓಕೆ ಥ್ಯಾಂಕ್ ಯು ಅರಿಕೊಲ್ಲೆ ಹಾಯ್ ಇರ್ಲ ಪುದರ್ ಶರಣ್ಯ ಎಂಚ ಗೊತ್ತಾಪುಂಡು ಆನುಲೆಗೆ ಮದಿಮೆ ಆತಂಡು ದೇ ಆಯ್ತು ಪೀರಿಯಡ್ ಪೋಚು ರಾಕೆಟ್ ದಿತ್ತು ಇಂಚು ಬಲೆ ಎದುರು ಅಲ್ಪ ಒಂಚೂರು ಎದುರು ಬಲೆ ಪ್ಲೀಸ್ ಅಲ್ಪ ಕರೆಂಟ್ ಉಂಡು ಓಕೆ ಮೂಲೆ ಒಂದು ತಗೊಂಡು ಅದು ಕರೆಕ್ಟ್ ಅದ ಓಕೆ ಸರಿ ಎಂಚ ಗೊತ್ತಾಪು ನೋ ಐಡಿಯಾ ಪ್ಲೀಸ್ ಅರೆಕೊಳ್ಳಿ ಥ್ಯಾಂಕ್ ಯು ಇರ ಪುದರ್ ಓ ಅಂಚ ಪೀರಿಯಡ್ ಇವ್ರು ಪೋಯ ಬಲ್ಲೆ ಅವೇ ಅಲ್ಲಿ ರಾಕೆಟ್ ದಿದಿಪ್ಪಿರಕಲ್ಲ ಅವೇ ದಾಯಿ ಪೀರ ಪೋಯ ನೀರು ಲಾಸ್ಟ್ ಪೋಪೆಂದ ಬಲ್ಲ ಎಂಚ ಗೊತ್ತಾಪು ನಾನುಲೆ ಮದಿಮೆ ಆತಂಡು ಓ ಮದಿಮೆ ಆತಜಾ ಆತಜಾ ಮೈಕಡ್ ಪಲ್ಲೆ ದಾದನ ಒಂದು ಪಲ್ಲೆ ಪಾತೆರಡು ಆತೆ ಇಂಕ ಬೇತದಾಲ ವಿಷಯ ಹೆಚ್ಚಿ ಪಲ್ಲೆ ಓ ಅಬ್ಬಾ 24 ಕ್ಯಾರೆಟ್ ಒಂಜಿ ಬಂಗಾರದ ಒಂಜಿ ಪಾತೆರ ಥ್ಯಾಂಕ್ ಯು ಅರೆ ಕೊರ್ಲೆ ಈಗ ಪುದರ್ ಪವಿತ್ರ ಎಂಚ ಗೊತ್ತಾಪುಂಡು ಅನುಲೆ ಮದಿಮೆ ಆತನು ಮೈಕಡ್ ಪಲ್ಲೆ ಅವು ಇಂಚೆ ತಿರುಗೇರೆ ಕೊಟ್ಟಿನತ್ತೆ ಅಕ್ಲಿ ಬೊಡಿದಿನ ಪಿರವಡೆ ಇಪ್ಪೇರ ತಾದ ಮಾರೆ ಅವೇ ಯೋಗಿಸನ್ನೆಲ್ಲ ಅವರವರ ತೋಜ್ಜರಿತ್ತೆ ಅವೇ ಇತ್ತೆಲ್ಲ ತೋಜ್ಜರು ಒಳ್ಳೆ ಓಕೆ ಸೊ ಪ್ಲೀಸ್ ದಟ್ ಆನ್ಸರ್ ಥ್ಯಾಂಕ್ ಯು ಏನು ಪುದರ್ ಹರ್ಷ ಎಂಚ ಗೊತ್ತಾಪುಂಡು ಬಲಕೈಟ್ ರಿಂಗ್ ಇಪ್ಪುಂಡು ಒಯ್ತ ರಿಂಗ್ ಗೋಯಲ್ದ ರಿಂಗ ಬಂಗಾರದ ರಿಂಗ್ ಇಪ್ಪುಂಡು ಎಂಗೇಜ್ಮೆಂಟ್ ರಿಂಗ್ ಬಂದ್ಪೇರೆ ಅವೇದೆ ಹಾ ನರಿ ನಾಚಿಕೆ ಅದ ಅಂಚು ಬರ್ಲೆ ಥ್ಯಾಂಕ್ ಯು ಕರೆಕ್ಟ್ ಆನ್ಸರ್ ಮಾತ್ರ ಹಾ ಇರು ಪುದರ್ ಪ್ರೇಮಿತಾ ಎಂಚ ಗೊತ್ತಾಪುಂಡು ಸೈಲೆನ್ಸ್ ಆದಿಪ್ಪೇರ ಸೈಲೆಂಟ್
apa betas na madi betu ಸೀರೆ ಸಾದಿಪ್ಪೇರು ಅವ ಗೊತ್ತಾಗ್ಬಿಡು ಮದಿಮೆ ಆತ ನನ್ನ ದಾಯಿ ಸೀರೆ ಸಾದಿಪ್ಪೇರು poli dinet parade ಅಯ್ಯೋ ದೇವಾ ಪಟ್ಟಿತ್ತಲ್ಲ ಇದು ಬೊಡಿದಿನ ಇರೋದೇ ಲಂಚ ಜೀವನ ಚಿಕಿತ್ಸೆ ಅದೇನು ದಾಯ ಮದಿಮೆ ತುಂಬ ಒಂಜಿ ಎಡ್ಡೆಡಿತ್ತೆ ಉದಯನ್ನ ಮದಿಮೆ ಬೊಕ್ಕಲು ಎಡ್ಡೆಡುಲ್ಲೆ ಅದೇ ಸೂಪರ್ ಆನ್ಸರ್ ಥ್ಯಾಂಕ್ ಯು ಇರ್ಬೋದು ದೀಕ್ಷಿತ ಎಂಚ ಗೊತ್ತಾಗ್ಬಿಟ್ಟಿದೆ ಓ ಗೊತ್ತೇ ಎಂಚ ಮದಿಮೆ ಆತೀರಿ ಆತಿದ್ದೀರಿ ಗೊತ್ತೇ ಬುಜದೆ ಆತೇನಾ ಓಕೆ ಅದೇ ಕರೆ ಎಸ್ ಇರ್ಬೋದು diksha ದೀಕ್ಷಾ ಎಂಚ ಗೊತ್ತಾಗ್ಬಿಟ್ಟು kadime patene ಕಡಿಮೆ patene ದಾಯಿಗ ಅದು ಕಡಿಮೆ ಮಾತೇನೆ dire saditte poli dina poli ಕಾದ ಮಾರೆ ಪೂರ ಪೋಡಿ ಬಂದಿದ್ದೀರ ಅಂದೋಜನು ಹಾ ಹೌವೇ ಬಾರಿ ಬಂಗೊಂಡು ದೊಡ್ಡಲ್ಲ ತೆಲ್ತೊಂದುಲ್ಲೇರು ಪೂರ ಆತಿನೇ ಎಂದು ಮತ್ತೆ ಅವರ ಇತ್ತಿನೇ ಈಲೊಂಜಿ ಆತುಲ್ಲ ಅಂತ ಮನಸ್ಸಲ್ಲಿ ಬನೊಂದುಲ್ಲೇರು ಬೊಕ್ಕ ಪನ್ಪೆರೆ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಇತ ನಿಖಿಲ್ ಗೊಬ್ಬೋಡಂಡ ಒಂಜಿ ಶಾಲ್ ಪತ್ತೊಂದು ಬರೋಡು ನಿಖಿಲ್ ಶಾಲ್ ದೊಟ್ಟಿಗೆ ಡ್ಯಾನ್ಸ್ ಮಾಡ್ಬೋದು ಓಕೆನಾ ಶಾಲ್ ದೊಟ್ಟಿಗೆ ಬನ್ನಿ ಹಾಗೆ ಶಾಲ್ ದೊಟ್ಟಿಗೆ ಡ್ಯಾನ್ಸ್ ಮಾಡ್ಬೋದು ಇಂಚೆಲ್ಲ ಹಾಕೊಂಡು ಮ್ಯೂಸಿಕ್ ಮಾಡುವ ಅಂಡ್ ಏರ್ ಶೋಕ್ ಡ್ಯಾನ್ಸ್ ಮಾಡ್ಬೋದು ಅಲ್ಲಿ ಗೇಮ್ ತಗೊಂಡು ಅದೇ ಓಕೆನಾ ಸೊ ಜೋರನ್ನ ದಾಡಿ ಕೊರ್ಲೆ ಅಂಡ್ ಕ್ಯಾನ್ ಯು ಹೌ ದ ಮ್ಯೂಸಿಕ್ ಪ್ಲೀಸ್ ಕಮ್ ಆನ್ ಮತ್ತೆ ದಾಡಿ ಕೊರ್ಲೆ ಶಾಲ್ ಎದುರು ಬತ್ತಲೆ ಕಮ್ ಆನ್ ಮಾತಿಲ್ಲ ಎಸ್ ಓಕೆ ರೆಡಿ ಕಮ್ ಆನ್ ಲೆಟ್ಸ್ ಗೋ ದಾಡಿ ಕೊರ್ಲೆ ಕಮ್ ಆನ್ ಏರ್ ಶೋಕ್ ಡ್ಯಾನ್ಸ್ ಮಾಡ್ಬಾರ್ದುಲೆ ಎಸ್ ಶಾಲ್ ಒಟ್ಟಿಗೆ ಡ್ಯಾನ್ಸ್ ಮಾಡ್ಬೋದು ಆಯ್ತು ಬರೋಲ್ಲ ಕಮ್ ಆನ್ ಮಾತೆಲ್ಲ ಒಂದೆಲೆಗೆ ಬಂದರಿಸಿ ಥ್ಯಾಂಕ್ ಯು ಏರ್ ಶೋಕ್ ಡ್ಯಾನ್ಸ್ ಮಾಡ್ತೇನೆ ಥರ್ಡ್ ಒನ್ ಪ್ರೇಮಿತ ಇದೆ ಓಕೆ ಪ್ರೇಮಿತ ಒಂಚೂರನ್ನ ತಾಟಿ ಕೊಡಲಿ ಅದಕ್ಕೆ ಒಂಚು ಎಕ್ಸ್ಟ್ರಾ ಕಬಾಬ್ ಕೊಡಲಿ ಬೊಕ್ಕ ಓಕೆ ಬೇತೆ ಏರ್ ಶೋಕ್ ಡ್ಯಾನ್ಸ್ ಮಾಡ್ತೇನೆ ಜೀವಿತ ಇರ ಈರತ್ತ ಜೀವಿತ ಅವಾಗ ಹತ್ತು ಬಂಡಾರ ನಾರು ಪಾಪ ಹತ್ತು ಕೊಂಚ ಅರೆ ಖುಷಿ ಆತನದೆ ದಾದಮ್ಮನೆ ಯಾರೋ ಡ್ಯಾನ್ಸ್ ಅರೆ ಖುಷಿ ಆತನ ಅರ್ನ ಅಕ್ಕ ಅದಿಪ್ಪು ಅದ ಅನ್ಪೋಣೆ ಅಕ್ಕನ ಪುದರ್ ಪನ್ನಡ ಇಲ್ಲಾಡ್ಬೋದು ಕುಟ್ಟಿ ಕಜಿ ಪುದರ್ ಬಂದ್ರೆ ಇದ್ದಾನೆ ಅದೇ ಪನ್ಪರ ಅದೇ ಐಕೋಸ್ಕರ ಇತ್ತೇನೆ ಪನ್ಪೋಣಿ ಫಸ್ಟ್ಗೆ ಪೋಡಿ ಪಾದಿಪ್ಪೇರು ಓಕೆ ಒಂದು ಗೇಮ್ ಹತ್ತಾವೆ ಗೇಮ್ ಇತ್ತ ಶುರು ಅವನನ್ನು ಪ್ರೇಮಿತ ರೆಡಿ ಅಲ್ಲೇ ಇತ್ತ ಗೇಮ್ ರೆಡಿ ಅವನನ್ನು ಪಿರ ಕೈಟ್ ಬತ್ತಾನೆ ಶಾಲ್ ಓಕೆ ಶಾಲ್ ಒಂಜಿ ಗೇಮ್ ಉಂಡು ವೆರಿ ಸಿಂಪಲ್ 30 ಸೆಕೆಂಡ್ ಕೊರೊಂದಲ್ಲ ಯಾನಿ ನೀವು ಓಯ್ ಗೇಮ್ ಅಂತಾರಲ್ಲ 1 ನಿಮಿಷದಲ್ಲಿ ಫಿನಿಶ್ ಆಪ್ನಾತೆ ಸೊ 30 ಸೆಕೆಂಡ್ ಟೈಮ್ ಕೊರೊಂದಲ್ಲ ಆ 30 ಸೆಕೆಂಡ್ಸ್ ಇಡು ನಿಖಿಲ್ ಬಲ್ಲೆ ತುಂಡ್ರಿ ಜೀರೋ ಬನ್ನಿ ಕೂಡಿ ಸ್ಕಿಪ್ಪಿಂಗ್ ಓಕೆ ಬೇತೆ ದಾದಾ ದೀಪು ಗೇಮ್ ನನ್ನ ಐಡಿಯಾ ಉಂಟಾ ಲುಂಗಿ ಡ್ಯಾನ್ಸ್ ಗಂಟೆ ಕಟ್ರೆ ರೈಟ್ ಆನ್ಸರ್ 30 ಸೆಕೆಂಡ್ ಟೈಮ್ ಕೊರ್ಪೆ ಏರು ಜಾಸ್ತಿ ಅರ್ಕಟ್ ಪಾಡ್ವೇರು ಒಂಜಿ ರಡ್ಡು ಮೋಜಿ ಅಂಚ ಓಕೆನಾ ಪೊಜಂಕೆ ರಿಚ್ಚಿ ಕೋರಿ ಎತ್ತವು ಅರ್ಕಟ್ ಪಾಡು ಅಂಡ್ ಏರು ಹೈಯೆಸ್ಟ್ ಅರ್ಕಟ್ ಕೂಡ ಪಡೋದಿಲ್ಲ ಏರು ಹೈಯೆಸ್ಟ್ ಅರ್ಕಟ್ ಪಾಡ್ದಿಪ್ಪೇರು ಲಾಕ್ ಪಾಡ್ದಿಪ್ಪೇರು ಗೊತ್ತಾಂಡು ಎಂಚ ಒಂಜೊಂಜಿ ಅರ್ಕಟ್ ಒಂಜಿ ರಡ್ಡು ಮೋಜಿ ಅಂಚ ಓಕೆನಾ ಸೊ ಏರು ಹೈಯೆಸ್ಟ್ ಅರ್ಕಟ್ ಪಾಡ್ಬೇರು ಅಕ್ಲಿಗೆ ಅಂಡ್ ಯುವರ್ ಟೈಮ್ ಸ್ಟಾರ್ಟ್ ನೋ ಕಮ್ ಆನ್ ಸೊ ದಾಟಿ ಕೊಡ್ಲೆ ಮಾತಿಲ್ಲ ಎಲ್ಲ ಸಿಂಪಲ್ ಗೇಮ್ ಕೊಡೋದಿಲ್ಲ ಏರ್ ವಿನ್ ಆಗಿರ್ಬೇಕು ಅಂಡ್ ಕರೆಕ್ಟ್ ಲಾಕ್ ಮಾಡೋಡು ಎಸ್ ಸ್ಪೀಡ್ ಬೇಗ ಕೊಡ್ಲಿ ಮ್ಯೂಸಿಕ್ ಕೊಡ್ಲಿ ಎಸ್ ಲೆಕ್ಕ ಬಂದಿರ ಉಂಟು ಪಕ್ಕ 20 seconds more come on speed ಬರಲಿ ಓಕೆ ಯಾವ ಐಟನ್ನ ಜಾಗ ಇಚ್ಚಿ ಹಾಗೆ ಲೆಕ್ಕ ಮಾಡ್ಬಿಡಿ 8 ಶೋಲ್ಡ್
ಲೆಕ್ಕ ಮಲ್ಪಲೆ ಆ್ಯಂಡ್ ಅದೇ ಮಿಂಚರ್ ಕಟ್ಟಿಲ್ಲ ಕಾತನ ಅಲ್ಲಿ ಬಲ್ಬ್ ಒಂಜೊಂಜಿ ಮಿಂಚರ್ ಬಿಡ್ಲಿಕ್ಕೆ ಆತ ಲಾಕ್ ಐ ಅಂಚ ಅನ್ಪೇರು ಆರ್ಕಟ್ ಓಕೆ ಫೈನ್ ಏತುಂಡು ಅವ್ರ ಲೆಕ್ಕ ಆತುಜಿ ಲೆಕ್ಕ ಅಂಡ 7 30 ಸೆಕೆಂಡ್ ಮೂಜಿ 10 ಸೆಕೆಂಡ್ ಒಂಜಿ ಭಯಂಕರ ಮಾಡ ಓಕೆ ಐನು ಉಂಡ 7 ಓಕೆ ನಾಲ್ಲ ಫೋನ್ എനിക്ക് ഇച്ചാര പണ്ടേ ನಾನು ಅಂದೆ ಇಚಾರ ಪಂಡ ಓಕೆ ಫೈನ್ ಆಜಿ ಅರ್ಲ ಕರೆಕ್ಟ್ ಲಾಕ್ ಮಂದಿಜನ್ ಮಾತ್ರ 6 ಆಜಿ 7 ಏನ್ಮ ಓಕೆ 4 5 ಕಡಿಮೆ ಎತ್ನಗಳು ತಿತ್ತು ಪೋಡ್ ಅಪ್ಪದೇ ಬೇರೆ ನಾನು ಅಂಜುಬಿಟ್ಲೆ ಮಾರೆ ಇಂಚಿನ ಓಕೆ 4 ಅದು 4 ಇತ್ತರು ಐನದ ಎತ್ತೇವೆ ಬೊಕ 5 ಎರಡು ಇದೈನಾ ಬನ್ನಿ ಥ್ಯಾಂಕ್ ಯು ಓಕೆ ಹಾಂ ಎಟ್ಟೆ ಬರಂಜಿ ರೈಟ್ ಬಂದ ಮಲ್ಲೇಜಿ ಗೇಮ್ ಮುಗ್ದಿಜಿ ಓಕೆನಾ ಎತ್ತರ ಈಜಿ ಓಕೆ ಪೀರಾ ಕಿಚ್ಚಾವಡಿ ಏರ್ ಬಸ್ ಕಿಚ್ಚಾವಡಿ ಅಲ್ಲಿ ಗೇಮ್ ರೈಟ್ ನೌ ಕಮ್ ಆನ್ ಗರ್ಲ್ಸ್ ಕಮ್ ಆನ್ ಅಣ್ಣ ಕೊಡ್ಲಿ ಬೇಗ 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 ಕಮ್ ಆನ್ ಅಚ್ಚು ದಾಡಿ ಬರಲಿ ಕಮ್ ಆನ್ ಏರ್ ಬಸ್ ಅಲ್ಲ ಫೋನ್ ಬೇರೆ ಅಗಲ ಏನ್ದ ಹೋಯ್ನ ನಲ್ಲ ಉಂಟು ಬೇಗ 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 ಶೋಕ್ ಡ್ಯಾನ್ಸ್ ಮಾಡ್ತಾರೆ ಈ ತರ ಅಪ್ಪದಿಕ್ಕೆ ಆಡು ಕಮ್ ಆನ್ ಓಕೆ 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 ಟೈಮ್ ಔಟ್ ಓಕೆ ಟೈಮ್ ಔಟ್ ಯಾವು ನನ್ನ ತಿತ್ತಗಿ ಜಾಗ ಓಕೆ ಅಂತ ವಿನ್ನರ್ ಮುಲ್ಬಲ್ಲೇರು ಇರಬಹುದು ಪವಿತ್ರ ಒಂದು ಜೋರನ್ನ ದಾಡಿ ಕೊಡ್ಲಿ ಪವಿತ್ರಗೂ ಅಂಡ್ ಅದು ಗೇಮ್ ದ ವಿನ್ನರ್ ಅಂಡ್ ನಿಖಿಲ್ ಮಾತ್ರ ತಿತ್ತು ಬೋಲಿ ಥ್ಯಾಂಕ್ ಯು ಸೋ ಮಚ್ ಏರು ಶಾಲ್ ಬರಿ ಮಾತೆಲ್ಲ ದಾಡಿ ಕೊಡ್ಲಿ ಇದು ನಮ್ಮ ಮದುವೆ ಅಮ್ಮ ವೇದಿಕೆ ಮೇಲೆ ಮತ್ತೆ ಯೂಸ್ ಕೊಡಲಿಲ್ಲ ಗಿಫ್ಟ್ ಕೊಡೋದಲ್ಲೇರು ಓಕೆ ಸೊ ನಿಖಿಲ್ ಕೊಂಚ ಗೇಮ್ ಕೊಡೋದಿಲ್ಲ ಎಂದುಲ್ಲ 30 ಸೆಕೆಂಡ್ ಏತು ಒಪ್ಪ ದಾದಾಡಿ 30 ಸೆಕೆಂಡ್ 30 ನಿಮಿಷ ಆಯ್ತು ಖಾಲಿ 30 ಸೆಕೆಂಡ್ ಮಾತ್ರ ನಿಖಿಲ್ ಇತ್ತ ತಿತ್ತಬಹುದು ಸೊ ಏನೊಂಜಿ ಐಟಮ್ ಅನ್ಪೆ ಐಟಮ್ ಮತ್ತು ಸೊ ಏನೊಂಜಿ ಲೆಟರ್ ಪನ್ಪೆ ಆ ಲೆಟರ್ದ ಮಸ್ತ್ ಐಟಮ್ ಕನೋಡು ಆಯ್ತಾ ಯಾನು ಒಂಜಿ ಲೆಟರ್ ಪನ್ಪೆ ಆ ಲೆಟರ್ದ ಮಸ್ತ್ ಐಟಮ್ ಕನೋಡು ಸೊ ಲೆಟರ್ ಈಸ್ ಸಿ ಎ ಬಿ ಸಿ ಲೆಟರ್ದ ಐಟಮ್ಸ್ ನಿಖಿಲ್ ಕನೋಡು ಮುಂದಾದ ಮತ್ತು ಸಿ ಲೆಟರ್ದ ಕಾಯಿನ್ ಕಾರ್ ಕನೆ ರಾಪುಂಡ ಕಾರ್ ಕೀ ಕವರ್ ಸೆಲ್ ಫೋನ್ ಚೇರ್ ತಲಿನ ಕ್ಯಾಮರಾ ಬೊಕ್ಕ ಕಾರ್ಡ್ ಕಪ್ ಕ್ಲಿಪ್ ಕಾಯಿನ್ ಕ್ಯಾಶ್ ಇಂಚ ಮಸ್ತ್ ಐಟಮ್ ಉಂಡು ಸೊ ಚೇರ್ ಬೊಕ್ಕ ನಮ್ಮ ವಿಕೆನ ಕ್ಯಾಮರಾ ಒಂಜಿ ರಡ್ಡಿ ಇಜ್ಜಾವೆ ಬೇತೆ ಹೋಗ್ಲಾವ್ ಓಕೆ ಅವ್ರು ರಡ್ಡಿ ಇಜ್ಜಾವೆ ಮತ್ತೆ ಬೇಲೆ ಕೊಡ್ತಾ ಇಂಗ್ಲನಿ ಸೊ ಗೊತ್ತಾಡೆ ಸಿ ಲೆಟರ್ ಏರ್ ಜಾಸ್ತಿ ಐಟಮ್ ಕನಪೇರು 500 ಜಾಸ್ತಿ ಕನಪೇರು 30 ಸೆಕೆಂಡ್ ಮಾತ್ರ ಟೈಮ್ ಇಪ್ಪಡು ಓಡೆಲ್ಲ ಪೋಲಿ ಅಂಡ್ ಸಿ ಲೆಟರ್ ಐಟಮ್ಸ್ ನಿಖಿಲ್ ಕನ ರೈಟ್ ಕಾರ್ಡ್ ಎಟಿಎಂ ಕಾರ್ಡ್ ಆಧಾರ್ ಕಾರ್ಡ್ ಪಾನ್ ಕಾರ್ಡ್ ರೇಷನ್ ಕಾರ್ಡ್ ನಲ್ಲ ಟೈಮ್ ಉಂಡು ಅವರಿಗೆ ಗೊತ್ತಿರುತ್ತೆ ಕೊಡೋದಿಲ್ಲ ನಲ್ಲ ಟೈಮ್ ಅವಕ ಫೈಟ್ ಇರ್ಮದಾನೆ ಹೀರೋ ಪುನ್ ಮಾತ್ರ ಅವರಿಗೆ ಕರೆಕ್ಟ್ ಅದ ಒಲ್ಪಲ ಅವರಿಗೆ ಇಲ್ಲ ಯಾರು ಅಣ್ಣ ವೈಲ್ಡ್ ಕಾರ್ಡ್ ಎಂಟ್ರಿ ಯಾವ್ಯಾರನ್ನ ಎಕಡೆ ಇದ್ದಾನ ಭೂಮಿ ಮುಖ ಮತ್ತೆ ನನಗೆ ಓಕೆ ಏತ್ ಐಟಮ್ ಉಂಟು ಮೂಜಿ ಐಟಮ್ ಓಕೆ ಈಡ ಮೂಜಿ ಈಡೈತು ಒಂಜಿ ರಡ್ಡು ಮೂಜಿ 4 5 ಗಂಜಿ ಕೊರ್ಲೆ ದಾದಂದು ಕರ್ಚೀಫ್ ಟೀಚರ್ ಉಳ್ಳಾರ ಟೀಚರ್ ಕೆ ಫಾರ್ ಕರ್ಚೀಫ್ ಏರ್ ಕೊರ್ನಿ ಇಪ್ಪಡಂದು ಬರ ಕೊರ್ಪುಣೆನಾ ಕೈರ್ ಕೊರ್ನೆಯಾ ಈ ಐಟಮ್ ಸಿಯದ್ ಬರ್ಪುಂಡು ದಾದವ್ ಸಿಯದ್ ಬರ್ಪುಂಡು ಈ ಐಟಮ್ ದಾದವ್ ಪಂಡರ್ನ ಆಡ್ ಮಾಡ್ತು ಕ್ಲೋತ್ ಇಸ್ ದ ರೈಟ್ ಆನ್ಸರ್ ಅಕ್ಕ ಭಾಷಾ ಇರೋದು ಓಕೆ ನೇಡಿತ್ತು ಇಡದೆ ಓಕೆ 1 2 3 4 5 6 7 7 ಐಟಮ್ ಒಂಜೆ ಯಾರು ಒಂದೊಂದು ಎಲ್ಲಂಜಿ ಮದಿಮೆಗೆ ಒಂದು ಯಾವೆ ಬರೋಡು ಬೇಕಾ ಮತ್ತೆ ಓಕೆ 1 2 3 4 ಅದೇನಾ ಸೆಲ್ ಫೋನ್ ಕವರ್ ಬೈದಲು ಸೆಲ್ ಫೋನ್ ಇಚ್ಚಿ ಬೇಡ ಒಂಜೆ ಐಟಮ್ ಈಡ ನ್ಯೂಟ್ರಿಷಸ್ ಸೆಂಟರ್ ಕಾರ್ಡ್ ಗೊತ್ತಲ್ಲ ಇದಾದಂತೂ ಪುನಿ ಹಿಂದಿ ಭೇಟಿ ಕೊಡಿ ಒಳ್ಳೆ ಚಾ ಸಿಗ್ತದೆ ಅಥವಾ ಕಡೆ ಬನ್ನಿಯನ್ನು ಸೂಪರ್ 1 2 3 ಮೂಜೆ ಐಟಮ್ ಆ್ಯಂಡ್ ಗೇಮ್ ದ ವಿನ್ನರ್ ಮುಲ್ಪಲ್ಲೇರು ಓರಾ ಆಡ್ಲ ಮೇರೆ ವಿನ್ನರ್ ಸೊ ಗೇಮ್ ದ ವಿನ್ನರ್ ಮುಲ್ಪಲ್ಲೇರು ಎಲ್ಲಿ ಕ್ಯೂಟ್ ಲೇಟರ್ ಇಂದ ಗೇಮ್ ದ ವಿನ್ನರ್ ಆತೇರು ಈಗ ಮಾತಾ ತಿತ್ತು ಬೋಲೆ ಥ್ಯಾಂಕ್ ಯು ಸೋ ಮಚ್ ಆತ ತಿತ್ತು ಬೋಡು ಆ್ಯಂಡ್ ಈಗ ಪುದದ ಅದೇ ಹರ್ಷಿಕಾಗೊಂದು ಜೋರನ್ನ ತಾಟಿ ಕೊರ್ಲೆ ಹರ್ಷಿಕಾ ఆయన ಪೂರ ನಮ್ಮ ಜೋರನ್ನ ತಾಟಿ ಕೊರ್ಲೆ ಮಾತೆಲ್ಲ ಆ್ಯಂಡ್
ಸೊ ಅಶಿಕಾ ಗೇಮ್ ದ ವಿನ್ನರ್ ಅಂಡ್ ನಿಖಿಲ್ ಮಾತೆ ಎಲ್ಲರಿಗೆ ಕಂಗ್ರಾಚುಲೇಷನ್ ಪನ್ನೋಡು ತಾಟಿ ಕೊರನ ಮೂಲಕ ಥ್ಯಾಂಕ್ ಯು. ಅಲ್ಪದಲ್ಲೇ ಸ್ವಲ್ಪ ಫೋಟೋ ಮೂಲಿ ಇರಿ ಮತ್ತೆ ಮದ್ಮೆ ಆತಲ್ಲ. ಸೊ ಇಲ್ಲದಕ್ಕಲು ಮದ್ಮೆ ಆತ 1 2 3 ఒక ಆಗ್ತದೆ ಮದಿಮೆ ಅನ್ನಕ ತಿತ್ತುಬೋಲೆ ಮದಿಮೆ ಆವನ್ನಕ ತಿತ್ತುಬೋಲೆ. ಓಕೆ ಮದಿಮೆ ಆದ್ನಕಲು ನಿಖಿಲ್ನ ಹಸ್ಬೆಂಡ್ ಲೆಪ್ಪಲೆ ಸ್ಟೇಜ್ ಬೈದು ಜೇರ ಚೇಂಜಂಪೆ ರಾಪಜಿ ಇರೆ ಗೊಬ್ಬಡಣ್ಣರೆ ಲೆಪ್ಪಡ ಅದೇ ಬೈದು ಜೇರ ಇಜ್ಜ ಪಾಸ್ ಆಗಿರತ್ತೆ ಸದಿ. ಓಕೆ ಸೊ ಇರೆಗೆ ತಿತ್ತು ಬೋಲಿ ಬಟ್ ಒಂಜಿ ಕಪಲ್ ಏರೇನಲ್ಲ ಇರು ಎಂಕಲೆತ್ತ ಬರೋದು ಸ್ಟೇಜಿಗೆ ಒಂಜಿ ಕಪಲ್ ಮುಕಲ್ನ ಆಪಜಿ ಮುಕಲ್ ಆಕ್ಲ ಹಸ್ಬೆಂಡ್ ಬರ್ಬೇರು. ಸೊ ಬೇತೇರಲ್ಲ ರಪ್ಪ ಯೋಗೀಶನ್ನ ಆ್ಯಂಡ್ ಪ್ರಜ್ಞಾ ಕತೆ ಅಂದತೆ ಇರನತೆ. ಓಕೆ ಕೇನ ಕ್ವಶನ್ ಹೆಂಗೆ ನೋಡು ಏತು ವರ್ಷ ಮದಿಮೆ ಆಯ್ತು 1 ವರ್ಷ. ಓಕೆ ಸರಿ ಓಕೆ ಇರ್ನಾಡು ಮುಗಿ ನಡೆಗೆ ಪ್ರಜ್ಞಾಕ ಯೋಗೀಶನ್ನೇ ಇರೇನು ದಾದ ಅಂದ ಪ್ರೀತಿ ಇರ್ಲೆಪ್ಪೇರು ಪಜ್ಜು ಓ ಪಜ್ಜುನ್ ಲೆಪ್ಪೇರು ಅಂದೆ ಯೋಗೀಶನ. ಓಕೆ ಯೋಗೀಶನ್ನ ಇತ್ತೆ ಪ್ರಜ್ಞಾಕನ ಮಿತಿರಿಗೆ ಮಸ್ತ್ ಪ್ರೀತಿ ಉಂಡು ಕರೆಕ್ಟ್ ಅದೇ ಮಸ್ತ್ ಉಂಡು ಅಂದದೆ. ಓಕೆ ಇತ್ತೆ ಇರಿಗೆ ಏತ್ ಪ್ರೀತಿ ಉಂಡು ಆತ್ ಜೋರುಡು ಇರಿ ಮೋಕೆ ಡೆಂಚಿನ ಲೆಪ್ಪೇರು ಉದ್ದಗು ಆತ್ ಉದ್ದಗು ಅರೆ ಲೆಪ್ಪ ಹೊಡಿತೆ. ಓಕೆ ಮುಟ್ಟಡೆಲ್ಲ ಕೇಂಡು ಅಣ್ಣ ಇರಿಗೆ ಏತ್ ಪ್ರೀತಿ ಉಂಡು ನೆಗಲ್ ತೋಡು. ಓಕೆನಾ ಕಮಾನ್ ಏತ್ ಪ್ರೀತಿ ಉಂಡು ಆತ್ ಜೋರುಡು ಉದ್ದಗು ಲೆಪ್ಪಡು. ಅಲ್ಲ ಮೈಕಲ ಉದ್ದವ ನಾವು ಕೇನು ಕೇಂಡ ಮೈಕ ಉದ್ದ ಬೇರೆ ಜೀರ್ ಮಾತ್ರ ಅಜ್ಜು. ಓಕೆ ಪ್ಲೀಸ್ ಮಾತಾಡಿ ಕ್ಲಾಸ್ ಕೊರ್ಲೆ. ಹಾಯ್ ಏನ್ ಚೊಲ್ಲರ್ ಪ್ರಕಾಶ್ ಅಣ್ಣ ಏನ ವೈಫ್ ಬುದರ್ ಪ್ರಿಯಾ ಏತ್ ವರ್ಷ ಮದುವೆ ಅದು 4 ವರ್ಷ ಅಂಡು. ಓಕೆ ಪ್ರಿಯಾಕ್ಕ ಹುಡುಗಿ ಅಪ್ಪನ ಇಜ್ಜದೆ ಓಕೆ ಅಂಚೆ ನೀವು ಬಂದಲ್ಲ. ಸೊ ಇನಿ ಪಿತಡ್ರೆ ಏತ್ ಟೈಮ್ ಬೋಡ ನೀರೇಕು 1 hour 1 hour మీరు ఏలంటే సుమంతినల్ల పండ అందే. ఓకే సో ఏమో కలాతను. ఓకే ಪ್ರಕಾಶ್ ಅಣ್ಣ ಸೊ ಇತ್ತೆ ಒಂಜಿ ಕ್ವಶನ್. ಸೊ ಇತ್ತೆ ಕನ್ನಡಿ ಬಡಿದು ಬಂದಾಗ ಒಂಚೂರು ಕೋಪ ಲಡೆ ಬರ ಇಪ್ಪುಂಡೆ ಅಂದೆ ಇತ್ತೆ ಇನ್ನು ಬಡಿದೀಗ ಕೋಪ ಬೈತಂಡು. ಓಕೆ ಎನ್ನಿಲೆ ಕೋಪ ಬೈತಂಡು ಇದು ಕೋಪ ಬಂದಾಗ ಅರ್ ರಾಜ ಅವಡು ಅದನ್ನ ಅರ್ ಸೈಲೆಂಟ್ ಅವಡು ಪಾಪ ಅವಡು ದಾದ ಮಲ್ಪೋರ ಇರು ಕೋಪ ಬಂದಾಗ ಅರ್ ಸಮಾಧಾನ ಆಯ್ರ ಈ ದಾದ ಮಲ್ಪೋರು ಜಸ್ಟ್ ಪಾತೇರ ರಾಜ ಪಾತೇನ ರಾಜ ಅಪ್ಪೇರ ಪಾತೇರ ರಾಜ ಬೊಕ್ಕ ಮುದ್ದು ಮತ್ತೆ ವಿಷಯ ಪಾತೇರ ರಾಜ ಅಪ್ಪೇರ ಅಂತ ಕರೆಕ್ಟಾ? ಐಸ್ ಕ್ರೀಮ್ ದಾಲದ ತೋರ್ಪುಜೀರ ಐಸ್ ಕ್ರೀಮ್ ಶಾಪಿಂಗ್ ಇಜ್ಜಿದಾಲೆ ಪಾತೇರ್ನ ಇರೋ ರಾಜ ಅಪ್ಪೇರ ಅಂಚ ಕೆಲವು ಪಾತೇರ್ನ ಚೌಂಟುಡೆ ಉಲ್ಲವನಿ ಬಾತವನು ಅದೇ ಅಂದದೆ ಕರೆ ಅದೇ ಕರೆ ಪರೀಕ್ಷೆ ಕರೆಕ್ಟ್ ಅದ. ಓಕೆ ಥ್ಯಾಂಕ್ ಯು ಸೋ ಮಚ್. ಓಕೆ ನಿಖಿಲ್ ಜೊತೆ ಪುದರ್ ತ್ರಿವೇಣಿ ರಾಜೇಶ್ ಅಣ್ಣ. ಓಕೆ ಸೊ ರಾಜೇಶ್ ಅಣ್ಣ ಇರ್ನ ಬಡಿದಿ ಇರೆಗೆ ಮನ್ಪುನಂಚನ ಒಂಜಿ ಮೋಕೆಡ್ ಮಂತ್ ಕಲ್ಪುನಂಚ ಅಡಿಗೆಡ್ ಇರೆಗೆ ಓವ್ ಇಷ್ಟ ಅಡಿಗೆದು ಕೋರಿದಾನೆ ಕೋರಿದ ಕೋರಿದ ಕಜ್ಜಿಪ್ಪು ಕೋರಿದ ಕಜ್ಜಿಪುಡು ವಾ ಕಜ್ಜಿಪು ರೇ ಮಸ್ತ್ ಇಷ್ಟ ಸುಕ್ಕನೆ ಸುಕ್ಕ. ಓಕೆ ಸರಿ ಓಕೆ ಸೊ ಇತ್ತೆ ಇದೇ ಕ್ವಶನ್. ಸೊ ಇರ್ನ ಕಂಡನಿ ಸೊ ಒಂಜಿ ಏಪಾನ್ಲ ಒಂಜಿ ದಿನ ಇಲ್ಲಡೆ ಬಂದಾಗ ಮಸ್ತ್ ಲೇಟ್ ಹಾಕೊಂಡು ಕರೆಕ್ಟಾ ಒಂಚೂರು ಏಪಾನ್ ಒಂಜಿ ದಿನ ತಡಾದ ಬರ್ಪೇರು. ಸೊ ಅವಾಗ ಇರು ದಾದ ಮನ್ಪೋರು ದಾಲ ಅನ್ಪುಜಾರ ಮಂತ್ಗೆ ಎಂದಿಪ್ಪು ಕಾಲ್ ಬತ್ತಿಪ್ಪು ನೈಗೆ ದುಂಬು ಕಾಲ್ ಬಂತ ಕೇನ್ ಬರತ್ತ ನಡ್ದು ನೆನಪರ ಇಜ್ಜಿನ ನೆನಪು ಬಂಡಿ ಜರ ನೆನಪೇರು ಇಜಿಂದ ಏತು ಹೊರ್ತು ಬರ್ಬಾರು ಏನ ಜಪ್ಪೋಡ ಕುಲ್ಲೋಡ ನಲಿಪೋಡ. ಸೊ ವೆರಿ ನೈಸ್ ಸರ್ ನಿಕ್ಲ ಬುಧರ ಜನತ ವಿಠಲ್ ದಾಲ ಕೇಂಜಿಂದ ಎಲ್ಲ ಬಂತೆ ನಾನು ನಲಿಪ ಅಜ್ವಂತೆ ಜರ್ಪೇರ್ ಇಜ್ವಂತೆ ಅದಕ್ಕಲ್ಲ ಸರಿ ಅದ ಕರೆಕ್ಟ್ ಅದ ದಾಲ ಕೇಂಜಿಂದ ಎಲ್ಲ ಬಂತೆನಾ ಚೂರು ದಾಲ ಕೇಂದ್ರ ಒಂಚೂರು ಅದ 5 ವರ್ಷ ನಿಕ್ಲ ಮದುವೆ ಅದು 30 ವರ್ಷ 28ಗೆ 30 ವರ್ಷ ಆಂಡ್ ಎಲ್ಲಂಚಿಗೆ. ಓಕೆ ನಾನೊಂಜಿ ಮಲ್ಲ ಸೆಲೆಬ್ರೇಷನ್ ಉಂಡ ಪಂಡ ಖಂಡಿತವಾದ ಈ ಪ್ರೀತಿ ಇನ್ಶೂರೆನ್ಸ್ ವೈದ್ಯ ಪಡೋದಕ್ಕೆ ಏನಂದು ಸೊ ಅಗೇನ್ ಸೊ ವೆರಿ ಸಿಂಪಲ್ ಇರಿಗೆ ಲವೇ ಕ್ವಶನ್. ಸೊ ಬಡಿದಿ ಕೋಪ ಆತಂಡ ಈ ರೀತಿಯಾದ ಮನ್ಪರು ಸಮಾಧಾನ ಇದೆ ಪ್ರೀತಿ ಮಾತಾಡೋ ಲೆತ್ತದ ಇಂಚಲ್ಲ ನೈಸ್ ಮಲ್ಪಡ ಅವನ ಅದೇ ಅದೇ ಅಂತ ಅಂಚನೆ
ಎರಡು ದಿನಕ್ಕೊಂದು ಹುಡುಗರು ಬೊಕ್ಕಮ್ಮ ಇದ್ ನಮ್ಮ ಮನೇಲಿ ಓಲರೇ ದಾದೇ ಕೊಲ್ಕೊಲ್ಲಗೆ ಅದೇ ರಡ್ಡು ದಿನ ನಮಗ ಬಂಗ ಅವು ಅಬ್ಬ ಅಣ್ಣ ಬೇರೆ ನನ್ನ ಮಂಗೇನೆ ಮಲ್ತೀನಿ ಮಾತ್ರ ನಾನು ಥ್ಯಾಂಕ್ ಯು ದಾಡಿ ಕೊಡ್ಲಿ ಪ್ಲೀಸ್ ಆಗ್ಲೇ ಮಾತಾಡಿಲ್ಲ ಓಕೆ ಸರ್ ಚಲೋ ಸರ್ ಅಲ್ಲೇ ಸರ್ ಈಗ ಅದೆಂತ ಪುತ್ತಾರ ಪಣ್ಣಲ್ಲಿ ಆನಂದ್ ಆರ ಪುತ್ತಾರ ಕವಿತಾ ಕವಿತಾ ಓಕೆ ಸೊ ಕವಿತಕ್ಕ ಈಗ ಅರೆ ಮಧ್ಯಾಹ್ನದಲ್ಲ ಅಡಿಗೆ ಮಾಡ್ತಾ ಓ ಇಸ್ ಮಸ್ತ್ ಇದೆ ತರಕಾರಿ ಓಕೆ ಸೊ ಇದೇಗ ಅರ್ಡ ಒಂದು ವಿಷಯ ಕೋಪ ಬರ್ಕೊಂಡು ದಾದ ವಿಷಯ ಕೋಪ ಬರ್ಕೊಂಡು ಅಲ್ಲೇ ದಾದಲ್ಲ ವಿಷಯ ಇತ್ತಾನೆ ಸರಿ ಮನ್ಪಂಚ ಪಕ್ಕಡೆ ಭಾರಿ ಅಡ್ಡ ನನ್ನ ಮಾತ್ರೆ ತಾಡಿ ಕೊರ್ಲೆ ಮಾತಿಲ್ಲ ಒಂದು ಜೋರನ್ನ ತಾಡಿ ಕೊರ್ಲೆ ಈಗ ಬಡಿದಿ ಒಳ್ಳೆ ಅಂದೆ ಕನ್ನಡಿ ಬಡಿದಿಲ್ಲ ಇದನ್ನ ಲೆತ್ತಬಲ್ಲೆ ಪೊಲೆ ಬಡಿದಿಲ್ಲ ಪೊಲೆ ಲೆತ್ತವರಚ್ಚಿ ಮಾರೆ ಬಂತೆ ನಲಿಪವಜಿ ದೆರ್ಪವಜಿ ಅಂಚನೆ ಒಬ್ಬ ಓಜಿಂದ ಬಂತಜ್ಜಿ ಒಬ್ಬ ಅವನಲ್ಲೇ ಅಗೇನ್ 30 ಸೆಕೆಂಡ್ ಟೈಮ್ ಉಂಡು ಯೋಗೀಶನ್ನ ಪ್ಲೀಸ್ ಇದೆ ಬಲ್ಲೆ ಹಿರೇಟ್ ಹೆಸರು ಮನ್ಪುಗ ನಮ್ಮ ಯಂಗ್ ಆ್ಯಂಡ್ ಎನರ್ಜೆಟಿಕ್ ಸೊ ಯೋಗೀಶನ್ನ ಬೈದರು ಇದು ಬರ್ತು ಜರನೊಟ್ಟಿಗೆ ಮೂಲನ್ ತೆರೆಜ್ಜಿ ಅಲ್ಕೊಂತ ಹೊಡಿತೆ ಅದೇ ಸೊ ಎದುರುಂತಿಲ್ಲ ಯೋಗೀಶನ್ನ ಎದುರು ತಗೋಡು ಸೊ ಅಲ್ಲಿ ಲೈನ್ ಉಂಡು ಲಕ್ಷ್ಮಣ ರೇಖೆ ಅವೇ ಅಯ್ಯ ಸೀತೆ ದಾಟಿದು ಪೋಯರವಲ್ಲಿ ಅವೇ ಇತ್ತೆ ಮಾತ್ರ ಇದು ಲಕ್ಷ್ಮಣ ಎತ್ತು ಯೋಗೀಶನ್ನ ಓಕೆ ಯೋಗೀಶನ್ನ ಗೇಮ್ ದದ ಪನ್ಪೆ ನಿಖಿಲಿದ ಹೆಸರು ಮಂತೊಂದಲ್ಲ ಸೊ ದಾಲ್ ಇಜ್ಜಿ ಸೊ 1 ವರ್ಷ ದುಂಬು ಹೀರು ಹರಿಗು ಪ್ರೀತಿಡು ಹಾರ ಪಾಡ್ದಾರು ಸೊ ಇತ್ತೆ ಪಿರೋರ ಪಾಡ್ರೆಂಡು ಒಂಜಿ ಸತ್ಯತ್ ಓಕೆನಾ ಇದಕ್ಕೆ 30 ಸೆಕೆಂಡ್ ಟೈಮ್ ಕೊರ್ಪೆ ಐಟ್ 7 ಸತಿ ಹಾರ ಪಾಡ್ರೆ 4 ಸತಿ ಪಾಡು ಮುಲ್ಪ ಅಲ್ಪರ್ದೆ ಇತ್ತೆ ಒಂಜಿ ಬಟ್ರಿಜ್ಜರತ ಅಂಚೊಂಚೊನಿಗೆ ದೂರ ಉಂಟದ ನಿಗೆ ದಕ್ಕೆರೆ ಅಂಡ್ ಹೊರ ಅರ ತರೆಗೆ ದಕ್ಲೆ ಮುಲ್ತದೆ ಓಕೆ ಆ ದಕ್ಕನಾಗ ಒಂಚೂರು ತರೆ ಬರ ಬಗ್ಗದ ಒಂಚೂರು ಇದು ಆಕ್ಷನ್ ಮಲ್ಕೊಡು ಪಾಡ್ಲೆ ಬಾಣ ಬಿಡ್ಪುನ ನಾವೇ ನಲ್ಲ ಒಂಚೂರ ಈರ್ಲ ಪಾಡಲ್ಲಿ ಈರು ತಿಂತಬೂರ್ನ ಈರು ಬೆಜ್ಜಿದ ಅರೆ ಪಾಡು ಓಕೆನಾ ಸೊ ಕೊಡೋದ ಓ ನೇತ್ರ ಹೊಡಿದ ಮುಂದೆ ಬಿಡ್ಲಿಕ್ಕಾದ್ರೆ ಅದೇ ರೌಂಡ್ ಕೊಡೋದ ನಿಖಿಲ ಒಂದು ಸ್ಟಾರ್ಟ್ ಬಂದ್ಬಿಡೋದು ಹೇಗೋಸ್ಕರ ಕರೆಕ್ಟ್ ಬೋರ್ಡ್ ಮಾಲೆ ಕರೆಕ್ಟ್ ಬೋರ್ಡ್ ಆತೆ ಎದುರು ಬರ್ರೆ ಮಾತ್ರ ಈಜಿ ಬೊಕ್ಕಲ್ಲ ಈಜಿ ಓಕೆ ದೇಪಲೆ ಇಂಚನೆ ಕೇಳಲೆ ಇರ ಹಾರ ಬೂರ್ನ ಈರ್ ಬೆಜ್ಜಿದ ಅರೆ ಪಾಡು ಇರೊಂಚೂರು ಆಕ್ಟಿವ್ ಪಾಡು ಕರೆಕ್ಟ್ ಅವರು ವಿನ್ ಮಾಡತ್ತೆ ನಮ್ಮ ಓಕೆ ಯೋಗಿ ಸನ್ನೆ ಒಂಚೂರು ಆಕ್ಟಿವ್ ಅಲ್ಲೇ ರೈತೊಟ್ಟಿಗೆ ನನ್ನ ವೈಫ್ ನೊಟ್ಟಿಗೆ ಇತ್ತ ಈ ಗೇಮ್ ಶುರು ಮಾಡ್ತಂದ್ರೆ ಯೋಗಿ ಸಣ್ಣ ಪಿರಮಾನಂದಲ್ಲ ಎದುರು ಬರ 30 ಸೆಕೆಂಡ್ ಟೈಮ್ ಉಂಡು ತಿತ್ತು ಬೂರ್ನ ಪೆಜ್ಜಿದ ಪಿರಮಾಡು ಓಕೆ ಯುವರ್ ಟೈಮ್ ಸ್ಟಾರ್ಟ್ ನೌ ಪಾಡ್ಲೆ ಬೇಗ ಕಮಾನ್ ದಾಟಿ ಕೊಡ್ಲ ಒಂಚೂರು ಕಮಾನ್ ಬೇಗ ಒನ್ ದೆಪ್ಪಲೆ ಬೇಗ ಓಕೆ ಟೂ ಬೇಗ ಐಜಿ ಪಾಡ್ಲೆ ಐಜಿ ಕಮಾನ್ ದಾಟಿ ಕೊಡ್ಲೆ ಪ್ಲೀಸ್ ಎವ್ರಿವನ್ ಓಕೆ 3 ಬೇಗ ಐಜಿ ಓಕೆ ಬೇಗ ಟೈಮ್ ಉಂಡು ಈಜಿ ಬೇಗ ಎಸ್ ಮೆಚ್ಚಿನ ಬೇಗ ಉಂತವೆ ಓಕೆ ಎಸ್ ಓಕೆ ನನ್ನ ಒಂಚಿ 5 ಸೆಕೆಂಡ್ಸ್ ಉಂಡು ರೆಡಿ 3 2 1 ಓಕೆ 4 ಓಕೆ ಟೈಮ್ ಆಫ್ ಲಾಸ್ಟ್ ಇಜ್ಜಾವೆ ಓಕೆ ಒಂದು ಜೋರನ್ನು ದಾಟಿ ಕೊಡ್ಲಿ ಪ್ಲೀಸ್ ದೇವ್ ಬ್ಯೂಟಿಫುಲ್ ಕಪಲ್ ಕ್ಯಾನ್ ಥ್ಯಾಂಕ್ ಯು ಸೋ ಮಚ್ ಟು ಒಂದು ನಿಮಿಷ ಸರಿ 3 2 1 ಟೈಮ್ ಸ್ಟಾರ್ಟ್ ಕಮಾನ್ ಬೇಗ ಹಾರ ಕರೆಕ್ಟ್ ರೌಂಡ್ ದಕ್ಕಲಿ ಮಾತಾಡೋಣ ನಿಖಿಲ್ ಒಂಚೂರು ದಾಡಿ ಕೊಡು ಮಾತಾಡ ಕಮಾನ್ ಏನ್ದೆ ಬೂರ್ನ ಈಜಿ ರೌಂಡ್ ದಕ್ಕೊಡು ಬಗ್ಗಡೆ ಒಂಚೂರು ಅಣ್ಣ ಬೇಗ ಹಾರಿ ಪಂದನಾಗ ಮಲೆ ಹಾಕೋಣ ಬೇಗ ಎಸ್ ಈಜಿ ಹಾರ ತೂರೋಡು ಹಾರ ತೂವೋಡು ನಿಖಿಲ್ ಹಾರ ತೂವೋಡು ಬೇಗ ನನ್ನ ಟೈಮ್ ಉಂಟು ಬೇಗ ಓಕೆ 2 ಓಕೆ ಟೈಮ್ ಆಫ್ ಓಕೆ ಸ್ಟಾರ್ಟ್ ಮಾಡ್ದಾಗ ಚೂರು ಲೇಟ್ ಇದು ನನಗೆ ರಡ್ಡು ಹಾರ ಬೂರ್ದು ಥ್ಯಾಂಕ್ ಯು ಒಂದು ಜೋರನ್ನ ತಾಟಿ ಕೊಡ್ಲಾಗ್ಲಿ ಅಂಡ್ ವಿ ಹ್ಯಾವ್ ನೆಕ್ಸ್ಟ್ ಕಪಲ್ ಬೈ ಪ್ಲೀಸ್ ಬಲೆ ಸೊ ಪ್ರಕಾಶ್ ಅಂಡ್ ಅನ್ನ ವೈಫ್ ಬರೋದು ಪ್ಲೀಸ್ ಬಲೆ ಸೊ ತೋಳೆ ನಲ್ಲ 2 ಜನ ಉಳ್ಳೇರು ಸೊ
ಸೊ ವಿನ್ ಅವಡಂದಿತ್ತಂಡ 2 ಜನ ಅತ್ತ 2 ಜನ ಉಳ್ಳೇರು ವಿನ್ ಅವಡಂದಿತ್ತಂಡ ಜಾಸ್ತಿ ಸಲ ಪಾಡೋಡು ಓಕೆ ಒಂಚೂರು ಪೀರ ಬೋಲಿ ಪ್ಲೀಸ್ ಒಂಚೂರು ಪೀರ ಆ್ಯಂಡ್ ಇತ್ತೆ ನಿಖಿಲ ಸಮಯ ಇತ್ತೆ ಶುರುವಾ ಒಂದು 3 2 1 ಕಮ್ ಆನ್ ಬರ್ಲಿ ಓ ಕಮ್ ಆನ್ ಸೂಪರ್ ಎಸ್ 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 ಬೇಗ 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 ಬಿಚ್ಚಿ ಬರ್ಲಿ ರೆಡ್ ಇಜಿ ಹಾರ ತೂ ಓಡಿರು ಓಕೆ ಮೂಜಿ ಕಮ್ ಆನ್ ಒಂಚೂರು ಜೋರ್ ಬರ್ಲಿ ಮ್ಯೂಸಿಕ್ ಪ್ಲೀಸ್ ಇಜಿ ಕಮ್ ಆನ್ ಏನಾಡ ಮೂಜಿ ಬೇಗ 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 നല്ല ಟೈಮ್ ಉಂಟು ನೋ ಹಾರ ತೂ ಓಡು ಓಕೆ ನಾಲ್ ಬೇಗ ಬೇಗ ಟೈಮ್ ಔಟ್ ಓಕೆ ಹೋಲ್ಡ್ ಆನ್ ಓಕೆ ನಾನು ಓಕೆ ಆತೆ 30 ಸೆಕೆಂಡ್ ಮಾತ್ರ ಬೊಡಿಯರ್ನೈತೆ ಅರ್ಧ ಗಂಟೆಗೆ ಮಾಡೋದಕ್ಕೆ ಬರ ಥ್ಯಾಂಕ್ ಯು ಏನ್ ಮಾಡಿರು 4 ಸೂಪರ್ ಓಕೆ ಸೊ ನಾನು ಅವರಿದ್ದೀನಿ 2 ಕಪಲ್ಸ್ ನಿಕ್ಲಾಂಡದ ಇಜ್ಜದೆ ಓಕೆ ಬಲ್ಲಿ ಸೊ ಬಾಂಬೆ ದಾಖಲೆ ಭಾರಿ ಜೋಶ್ ಉಡಲೇನು ಅದಕ್ಕೋಸ್ಕರ ಲಾಸ್ಟ್ ಹೋಗ್ಬೇಕಲ್ಲ ಅವೇ ಅಕ್ಲೆ ಜೋಸ್ಗೆ ಅಕ್ಲೆ ಜ್ಯೂಸ್ಗೆ ಓಕೆ చూపిరావు అండ్ కూడా పనుందిలే హార పాడినాగా నిఖిల్తూ ఉండేదారు ఇజ్జన ఇంచ పోరున్నది సో ఓకేనా సో నిఖిల్ಗೆ ಇತ್ತೆ ಸಮಯ ಶುರುವಾಗುന്നുണ്ട് 3 2 1 ಸೂಪರ್ చూపిరా ఈజీ చూపిరా ఈజీ నిఖిల్ ఎదురుಲ್ಲ చూపిరా ಬೋರ್ಡ್ ಓಕೆ ಬರ್ಲಿ ರೆಡ್ ಬರ್ಲಿ ಈಜಿ ಓ ಬೆಂಚಿಲೆ ನನ್ನ 3 ಸತಿ ಮಾಡು ವಿಜಿ ಕಮ್ ಆನ್ ಬೇಗ ಯಸ್ ಮೂಜಿ 4 ಓಕೆ ಬೇಗ ಐದು ಟೈಮ್ ಅದು ರಾಕೆಟ್ ಬಿಟ್ನ ಲಾಸ್ಟ್ ಓಕೆ ಅಂಡ್ ಫೈನಲಿ ಆಗ್ಲೇಗೋಲ್ ನೆಕ್ಸ್ಟ್ ಕಪಲ್ ಲಾಸ್ಟ್ ಫೈನಲಿ 5 ಸತಿ ಪಾಡ್ತೀರಿ ಸೊ ನನ್ನ ವಿನ್ ಅವಡೊಂದಿತ್ತಂಡ ಅದು ಉರಿ ಬರೋದಿಲ್ಲ ಸರ್ ಮೇಡಮ್ ಬರ್ಬಿಚಾರಾ ಓಕೆ ಟೈಮ್ ಕೇರಣ್ಣ ಆಯ್ತಾ ಚುರುಪಿರ ಬೋಲೆ ಅದು ಚುರುಪಿರ ಯಾರು ನನ್ನ ಬೇಗ ಒಣಸ್ಕೊಡ್ದು ಬೇಗ ಬಿಡ್ಲೇವೆ ನಾನು ನಿಮ್ಮೇಲೆ ಹಾಕೋರಿ ಹೆಂಗೆ ಫೋನಾಗ ಸರ್ ಚೂರ್ಪಿರ ಸರ್ ಓಕೆ ಸೊ ಏತ್ ಸಲ ಪಾಡು ಹಾರ ದೇವ್ರೆ ಗೊತ್ತತ್ತು ಹೆಂಗ್ ಗೊತ್ತು ಆಜಿ ಸಲ ಪಾಡು ವಿನ್ ನೋಡೋಣ ಅದೇ ಆ್ಯಂಡ್ ಸೊ ದೇವರ ಎತ್ತಂಡ ಆಜಿ ಸಲ ಪಾಡುವೆ ನಂಚ ಬಂದ್ಕೊಂಡೇವೆ ಓಕೆ ಸರ್ ಚೂರ್ಪಿರ ಕಾರಪಿರ ಹೋಗ್ಬಿಡು ಓಕೆ ಯುವರ್ ಟೈಮ್ ಸ್ಟಾರ್ಟ್ ನೌ ಕಮ್ ಆನ್ ಬರ್ಲಿ ಏಜಿ ಕಮ್ ಆನ್ ಆರ ತೂಲೆ ರೌಂಡ್ ಪಾಡ್ಲೆ ರೌಂಡ್ ತಕ್ಕೊಡು ಕಮ್ ಆನ್ ಒಂಚೂರು ತಾಡಿ ಕೊಡು ನಿಖಿಲ್ ಒಂಚೂರು ಚೇರ್ ಅಪ್ ಮಾಡ್ಬಿಡು ನಮ್ಮ ಬ್ಯೂಟಿಫುಲ್ ಕಪಲ್ ಕಮ್ ಆನ್ ಏಜಿ ಹಾಗೆ ಕೋರಿ ಬಿಡ್ಬಿಡ ಕಮ್ ಆನ್ ಆರ ರೌಂಡ್ ತಕ್ಕೊಡು ಏಜಿ ಕಮ್ ಆನ್ come on ಬರ್ಲಿ ಟೈಮ್ ಉಂಟಲ್ಲ ಎಸ್ ಬೇಗ come on ಬರ್ಲಿ ಉದ್ದಲೆ ಇದ್ರ ಬಲ್ಲಿ ಇತ್ತೆ ಮಾಡ್ಲಿ ನೀರವರ ಮಾಡ್ಲೆ ಒಂಚ ತಾಡಿ ಇತ್ತು ಇವತ್ತು ಮಾಡೋಣ ಥ್ಯಾಂಕ್ ಯು ಸೋ ಮಚ್ ಓಕೆ ಥ್ಯಾಂಕ್ ಯು 2 ಸಲ ಮಾಡಿರಕಲು ಓಕೆ ನಮ್ಮ ಗೇಮ್ ದ ವಿನ್ನರ್ ಏನಿತ್ತ 5 ಸಲ ಪಾಡ್ದ ಈ ಗೇಮ್ ದ ವಿನ್ನರ್ ಈ ಕಪ್ ಸಿಗಲ್ಲ 5 ಸಲ ಪಾಡ್ಲಿ ಕರೆಕ್ಟ್ ಅದ ಸೊ ಒಂಚ್ ಪ್ಲೀಸ್ ಎದುರು ಬರೋಣ ಅಂಡ್ ಥ್ಯಾಂಕ್ ಯು ಸೋ ಮಚ್ ಮಾತಾಡಲ್ಲ ಥ್ಯಾಂಕ್ ಯು ಸೊ ಮಾತಾಡ್ತಿದ್ದು ಅಂಡ್ ನಮ್ಮ ಫ್ಯಾಮಿಲಿ ದ ಬ್ಯೂಟಿಫುಲ್ ಕಪಲ್ಸ್ ಅಂಡ್ ಥ್ಯಾಂಕ್ ಯು ಸೋ ಮಚ್ ಒನ್ಸ್ ಅಗೇನ್ ಏಪ ಕಪಲ್ಸ್ ಮಸ್ತ್ ಜೋಶುಡು ನಮ್ಮ ಫ್ಯಾಮಿಲಿ ಪರ ಅಪ್ಪಗ ಮಾತ್ರೆ ಆ ಫ್ಯಾಮಿಲಿದ ಪ್ರತಿ ಒಂಜಿಲ ಖಂಡಿತವಾದ ಮಸ್ತ್ ಖುಷಿ ಇರ್ಬೋದು ಅಂಡ್ ಸೊ ನಮ್ಮ ಇಲ್ಲದ ಕಪಲ್ಸ್ಗೆ ಒಂದು ಮಾಹಿನಿ ಗಿಫ್ಟ್ ಕೊರೋದಿಲ್ಲ ನಮ್ಮ ಮದಿಮೆಯರ್ ಪ್ರತಿಭಾನದ ಮತ್ತು ವೇದಿಕೆ ಬರ್ತದೆ ಈ ಒಂಜಿ ನೆನಪುದ ಕಾಣಿಕೆಯನ್ನು ಕೊರಡೋದು ಕೆನೊಂದಲ್ಲ ಸೊ ಎನಿತ ಈ ಒಂಜಿ ಮೆಹಂದಿ ನೈಟ್ ದ ಕಪಲ್ ಗೇಮ್ ದ ವಿನ್ನರ್ ನಮ್ಮೊಡಿಗೊಲಿರೋ ಒಂಜಿ ಜೋರನ್ನ ತಾಡಿಕೊರ್ಲೆ ಪ್ಲೀಸ್ ಕಮ್ ಆನ್ ಓಕೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ಒನ್ಸ್ ಅಗೇನ್